Happy Deepavali and our friends, relatives, boka and our channel Vikshane Manpuna Pura and our friends Naklege. Happy Deepavali. Hello friends, welcome to KICHUCOOKS. Any other evening snacks manpwe, tea snacks, and encha manpwe and Tulu. Itte yano onji special aina tea snack manpodundulle. Nama baya chaak tiniyarilla appundo boka ಜೋಕ್ಲೆ ಪೂರ ಮಸ್ತ್ ಟೇಸ್ಟ್ ಆದಪ್ಪುಂಡು ಎಂಚ ಮನ್ಪಂದು ತೂಕ ಬೆಲೆ ಇದೆ. ಫಸ್ಟ್ ಮೈದಾ ಹಿಟ್ಟುದೆ ತೊಂದೆ ಒಂಜಿ ಕಪ್ ಬೊಕ 2 ಸ್ಪೂನು ರವ ಸಜ್ಜಿಗೆ ಸಪುರ ಸಜ್ಜಿಗೆ ನೆಕ್ ರುಚಿಗೆ ಬೋಡಿತ್ತನಾತ ಉಪ್ಪು ಚೂರು ಉಪ್ಪ್ಯಾರು ಬೊಕ 1 ಸ್ಪೂನ್ ದಾತ ತುಪ್ಪ ಎನ್ ಕ್ಲೀನ್ ಆಗಿ ಮಿಕ್ಸ್ ಮಾಡ್ತೀವ. ಫಸ್ಟ್ ಇತ್ತೆ ನೆಕ್ಸ್ಟ್ ಸ್ಟೆಪ್ ಮುಕ್ಕಾಲು ಕಪ್ ದಾತ ಸಕ್ಕರೆ ತೊಂದೆ ನೆಕ್ ಮುಕ್ಕಾಲು ಕಪ್ ದಾತ ನೀರು ಪೌಡು ಏನಿತ್ತೆ ಸ್ಟವ್ ದಿಕ್ಕ ಸ್ಟವ್ ಆನ್ ಮಂತದ್ದು ಇತ್ತೆ ಪಾತ್ರ ದಿಕ್ಕ ಈ ಸಕ್ಕರೆ ಪಾಕ ಅವಡೊಂದು ಇಚ್ಚಿ ಮೆಲ್ಟ್ ಆಂಡೆ ಯಾರು ಶುಗರ್ ಶುಗರ್ ಮೆಲ್ಟ್ ಆವಡ ಸ್ಟವ್ ಆನ್ ಮಂತದ್ದು ಇದೆ ಪಾತ್ರದಿಕ್ಕ ಈ ಸಕ್ಕರೆ ಪಾಕ ಅವಡೊಂದು ಇಚ್ಚಿ ಮೆಲ್ಟ್ ಆಂಡೆ ಯಾರು ಶುಗರ್ ಶುಗರ್ ಮೆಲ್ಟ್ ಆವಡ ಶುಗರ್ ಮೆಲ್ಟ್ ಆಂಡ್ ಸಕ್ಕರೆ ಪಾಕ ಬರೋಡೊಂದು ಅಲಜ್ಜಿ ಮೆಲ್ಟ್ ಆಂಡ್ ಯಾವನ ಬಂದ್ ಮನ್ಪುಗ ಸ್ಟವ್ ಇತ್ತೆ ಶುಗರ್ ಸಿರಪ್ ಚೂರು ಚೌಲೆ ಬುಕ್ಕ ಚೂರು ನೆಕ್ ಪಾಡ್ದು ಮಿಕ್ಸ್ ಮನ್ಪುಗ ಒರನ್ನೆ ಪಾಡ್ರೆ ಪೆಲ್ಲೆ ಕೈಟೆ ಮನ್ಪುಗ ಅಪ್ಪಾಗ ನಮಗೆ ಗೊತ್ತಾಕೊಂಡು ಏತ್ ಪಾಡೋದು ಚೂರು ಚೂರೆ ಪಾಡ್ಗ ಪರನ್ನೆ ಪಾಡ್ನ ಜಾಸ್ತಿ ಹಾಕೊಂಡು ಒಂದು ವೇಳೆ ಜಾಸ್ತಿ ಅಣ್ಣ ಚೂರು ಮೈದಾ ಪಾಡ್ದು ಮನ್ಪದೆ ಚೂರು ಬೆಚ್ಚಂಡು ಚೂರು ಮೈದಾ ಹಿಟ್ಟು ಪೌಡರ್ ಹಾಕೊಂಡು
1 ಸ್ಪೂನ್ ಅದು ಮೈದಾ ಹಿಟ್ಟು ಪಾಡ್ದ ಸೋಕುಡು ಅದ ಮಲ್ಪುಗ ಪಿರ ಚೂರು ಪಾಡ್ದ ಇದೆ 1 ಸ್ಪೂನ್ ದಾತ ಆಯಿಲ್ ಕೈಗೆ ಪಾಡೋದು ಸೋಕುಡು ಮಿಕ್ಸ್ ಮಾಡ್ತಾ ನೆಕ್ ರವೆ ಪಾಡ್ದ ಅಂಚ 15 ನಿಮಿಷ ರೆಸ್ಟ್ ಮನ್ಪರೆ ಬಿಡೋಡು ಒಂದು 15 ಮಿನಿಟ್ಸ್ ಇಂಚನೆ ಉಪ್ಪಾಡು ಇದೆ ಸ್ಟವ್ ಪೊತ್ತದು ಆಯಿಲ್ ಬೆಚ್ಚ ಇರದಿಕ್ಕ ಇದು ಆಯಿಲ್ ಫುಲ್ ಬೆಚ್ಚ ಆವಡು 15 ಮಿನಿಟ್ಸ್ ಆಂಡು ಇಲ್ಲ ಫುಲ್ ನೆನೆದುಂಡು ರವಾ ಪಾಡ್ ನೆಡ್ದಾದ್ರೆ 15 ಮಿನಿಟ್ಸ್ ನೆಕ್ ನೆನೆ ಯಾರು ಬಿಡೋಡು ಇದು ಇಂಚ ರೆಡಿ ಆಯ್ತಂಡ నేను ಒಂಜಿ ರೆಡ್ ಡಿವೈಡ್ ಮನ್ಪೆ ನೆಟ್ಟಿಲೆಲ್ಲ ಉಂಡೆ ಮಲ್ಪುಗ ನೆಟ್ಟಿಲೆಲ್ಲ ಇಂಚ ಉಂಡೆ ಮಲ್ಪುಗ ಇಲ್ಲ ಪೂರ ನೇನು ಇಂಚನೆ ಪೂರ ಈತೆಲ್ಲ ಇಂಚ ಉಂಡೆ ಮನ್ಪುಗ ಇಲ್ಲಿ ಪೂರ ಇಂಚ ಇಲ್ಲಿ ಇಲ್ಲೇ ಉಂಡೆ ಮಂತದಿದ್ದೆ ಇಂಚ ಪ್ರೆಸ್ ಮಂತದ ಇಂಚನೆ ಪೂರ ಲೆಮನ್ ಪೊಡಿ ಉಂಡೆನ ಏತು ಶೋಕದ ಶೇಪ್ ಬರ್ಪು
ಶಂಕ ಲೆಕ್ಕ ಶೇಪ್ ಬರ್ಬೋದು. ಇಂಚನೆ ಪೂರ ಮನ್ಪುಗ ಇದೆ ಪೂರ ಇಂಚ ಮಂತದೆ ಶಂಕಲಕ್ಕೆ ಶೋಕ್ ಬೈದೆ ಅಂತೇಳಿ ಇಂಚನೆ ಪೂರ ಉಂಡೆಲ್ಲ ಮಂತದಾಂಡ ನಾನು ಆಯಿಲ್ ಫ್ರೈ ಮನ್ಪುಗ ಆಯಿಲ್ ಬೆಚ್ಚಾತಂಡು ಇದು ಒಂಜೊಂಜೆ ಆಯಿಲ್ಗೆ ಪಾಡ್ಗ ಶೋಕುಡು ಬೇಯೋಡು ಚೂರು ಕಲರ್ ಚೇಂಜ್ ಆಯ್ನಟ ಬೇಯ್ಪೋಡು నేను ಗೋಧಿ పొడి ఇట్లా మనుకోలే ఒక సక్కర బుర్చన్నకల కారల మన్పెరాపుండు ఒక బెల్లల యూజ్ మన్పోలే ಜೋಕ್ಲೆಗೆ ಮಂತ್ ಕೊರ್ನಾಗ ಇಂಚ ಮಂತ್ ಕೊರ್ಲೆ ದಾಲ್ ಹಾಪುಚ್ಚಿ ಎಡ್ಡೆ ಫ್ರೈ ಆವಡ್ರೆ ಅಯ್ಯ ಬುಕ್ಕ ದೆಪ್ಪುಗ ತುಲೆ ಯಾವ ಎಡ್ಡೆ ಫ್ರೈ ಆತನ నేను ದಿಪ್ಪುಗ ಒಂದು ಪ್ಲೇಟಿಗೆ ತುಲೆ ಏತ ಶೋಕದ ಬಿಸ್ಕಿಟ್ ರೆಡಿ ಆತ ಇತ್ತೆ ಪಿರುಂಜಿ ರೌಂಡ್ ಬುಡ್ಕ ಶೋಕುಡು ಫ್ರೈ ಆವಡ ಸರಿ ಎಂದೆಲ್ಲ ಫ್ರೈ ಆತಲ್ಲ నేను ದೆಪ್ಪುಗ ಬ್ರೌನ್ ಕಲರ್ ಆತಲ್ಲ ಬಿಸ್ಕಿಟ್ ರೆಡಿ ಆತಂಡು ಶೇಪ್ ತುಲೆ ಶಂಕದ ಶೇಪ್ ಒಂದು ಫುಲ್ಲು ಚೌಲಿ ಆಯ್ಬೇಕ ನಾನು ಸರ್ವ್ ಮಾಡ್ರೆ
ಶೋಕಾತನ ಶೇಪ್ ಟೇಸ್ಟ್ ಎಲ್ಲ ಮಸ್ತ್ ಎಡ್ಡುಂಡು ಇತ್ತ ಒರಿದನ ಪಿರೊಂಜಿ ಮನ್ಪೆ ಬಿಸ್ಕಿಟ್ ಚೂರು ಪೊಡಿ ಪೌಡರ್ ಪಿರೊಂಜಿ ಬಿಸ್ಕಿಟ್ ಮನ್ಪುಗ ತುಲೆ ಈತ ದಪ್ಪದಿ ಉಡು ಎಂಚ ಫುಲ್ ಕಟ್ ಮಂತೆ ನಮಕ್ ವಾ ಶೇಪ್ ಬೋಡ ಶೇಪ್ ಕಟ್ ಮನ್ಪುಲಿ ದಪ್ಪ ಇದನ್ನು ಇದ್ದಪ್ಪ ಅವಳು ಭಾರಿ ಟೇಸ್ಟ್ ಅಪ್ಪನು ಇಂಚ ಪೂರ ಸ್ಕ್ವೇರ್ ಶೇಪ್ ಕಟ್ ಮಂತೆ ನಾನು ಆಯಿಲ್ ಬೆಚ್ಚ ಮಂತದ್ದು ಫ್ರೈ ಮನ್ಪುಗ ಇಲ್ಲಿ ಆಯಿಲ್ ಬೆಚ್ಚ ಅದನ್ನು ಜೆಲ್ಲಿಯ ಪೀಸ್ ಪಾಡ್ತುಕ ಚೂರು ಬೆಚ್ಚ ಅವಡು ಇಲ್ಲಿ ಬೆಚ್ಚ ಒಂದುಂಡು ಇದೇನು ಒಂಜಿ ಫ್ರೈ ಮನ್ಪೆ ಒಂದು ಸ್ಲೋ ಆದದ್ದು ಇದು ಶೋಕುಡು ಫ್ರೈ ಮಾಡ್ಕೊಡು ದಯಪಡ ದಪ್ಪ ಉಂಡು ಇತ್ತೆ ಜೋರ್ದಿತ್ತೆ ನಾನು ಬೊಕ್ಕ ಸ್ಲೋ ದಿವಡು ರೆಡ್ ಸೈಡ್ಲ ಫ್ರೈ ಅವಡು ಇದು ಫಸ್ಟ್ ಕೈಲಿ ಪಾಡ್ರೆ ಬಲ್ಲಿ ಚೂರು ಪುರ್ತಾಯಿ ಬೊಕ್ಕ ಉಲ್ಟ ಮಂತ್ ಪಾಡ್ದು ಫ್ರೈ ಮಾಡ್ಕೊಡು ಮತ್ತೆ ಉಲ್ಟ ಮಂತ್ ಫ್ರೈ ಮಾಡ್ಕೊಗ ರೆಡ್ ಕಡೆಲ್ಲ ಶೋಕ್ ಅದು ಬ್ರೌನ್ ಕಲರ್ ಆತಂದೆ ಏನು ಸ್ಲೋ ಫ್ಲೇಮ್ಡ್ ಬೇಯ್ಪದೆ ತುಲೆ ಪಿರೊಂಜಿ ಬಿಸ್ಕಿಟ್ಲ ರೆಡಿ ಆತಂದೆ ನಾನು ಒಂಜಿ ಪ್ಲೇಟಿಗೆ ದೆಪ್ಪನೇನು ಪಿರೊಂಜಿ ರೌಂಡ್ ಆಯಿಲ್ಗೆ ಪಾಡ್ದು ತುಲೆ ಏತ್ ಸ್ಮೂತ್ ಅದು ರೆಡಿ ಆತಂತ ತುಲೆ ಬೆಚ್ಚ ಉಂಡು ಬೊಕ್ಕ ಏನು ಸರ್ವ್ ಮನ್ಪುನಾಗ ತೋಜಾವೆ ಚಾಪರ್ನಾಗ ಇಂಚಿನ ಬಿಸ್ಕಿಟ್ ಮಂತನ ಭಾರಿ ಟೇಸ್ಟ್ ಅದಪ್ಪನು ತುಲೆ ತುಲೆ ಬಿಸ್ಕಿಟ್ ರೆಡಿ ಆಂಡು ಸೂಪರ್ ಬೈದಂಡು ನಿಕಲು ಇಲ್ಲಾಡು ಟ್ರೈ ಮನ್ಪುಲೆ ಜೋಕ್ಲೆಗೆ ಮಂತ್ ಕೊರ್ಲೆ
तुले रड्ड विधता बिस्किट मंददे ಟೀ ಸ್ನ್ಯಾಕ್ಸ್ ಮಸ್ತ್ ಟೇಸ್ಟ್ ಅದು ಎಮ್ಮೆ ಅದು ಬೇಯ್ದನೆ ನಿಕ್ಲೆಗೂ ಈ ವಿಡಿಯೋ ಇಷ್ಟ ಒಂದು ಲೈಕ್ ಕೊರಲೆ ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ನಾನು ಪಿರ ಬರ್ಪೆ ಬಾಯ್.